ಎಂದೆಂದೂ ನಿನ್ನನು ಮರೆತು ಬದುಕಿರಲಾರೆ, ಎಂದೆಂದೂ ನಿನ್ನನು ಅಗಲಿ ಬದುಕಿರಲಾರೆ. ಓ ಓಡೆಗ ಪೇರೆ ರೆಡಿ ಆವೊಂದುಲ್ಲಲತ್ತ. ಸೋಕು ರೆಡಿ ಆದ್ ಪದ್ಯ ಪನೊಂದುಲ್ಲಲ್. ಒಡೆಗ ಪೇರೆ ಪ್ಲಾನ್ ಪಾರ್ದಿಲೆಕ್ಕ ಉಂಡು. ದಾದಂದ್ ಕೇನ್ವೆ. ದಾನೆದೆ ಬಾರಿ ರೆಡಿ ಆತ, ಓಡೆಗ ಪೋಪು ಲೆಕ್ಕ ಉಂಡು. ಮಾಮಿ, ಎಂಕ್ಲೈನಿ ವೆಡ್ಡಿಂಗ್ ಆನಿವರ್ಸರಿ. ಐಕೀರ್ನ ಮಗೆ ಬಯ್ಯಗ್ ಬನ್ನಗ ರೆಡಿ ಆದಿಪ್ಪುಲ, ಪಿದೈಲೆತ್ತೊ ಪೋಪೆ ಅಂದ್ ಪಂತೇರು. ಐಕ್ ರೆಡಿ ಆವೊಂದುಲ್ಲೆ. ಓ, ಇಂಚನ ಸಮಾಚಾರ? ಎನ್ನ ಮಗನ್ ಪಿದೈಲೆತ್ತೊ ಪೋದು ಸೋಕು ತರೆ ತಿನ್ವಲು. ಎಂಚ ಆಂಡಲ ಮಲ್ತುದು ಮೋಲ್ ಪೋಪುನೆನ್ ತಪ್ಪಾವೊಡು. ಈ ಯೋಚನೆ ಮಂತೊಂದುಲ್ಲರ, ಎಂಚ ಆಂಡಲ ಎಂಕ್ಲು ಪಿದೈ ಪೋಪುನೆನ್ ತಪ್ಪಾವೊಡುಂದು. ಈರಿನಿ ದಾದ ಮಲ್ತುಂಡಲ ಎಂಕ್ಲು ಪಿದೈ ಪೋಪನೆ. ತೂಕೈನಿ ಈರ ಯಾನಾಂದ್. ತೂಪೆ ಈ ಎಂಚ ಪೋಪಂದು. ಇನಿ ತೂಕ ಈಯ ಯಾನಾಂದ್. ಅಮ್ಮ, ಎಂಕ್ಲೈನಿ ವೆಡ್ಡಿಂಗ್ ಆನಿವರ್ಸರಿ. ಐಕ್ ಪಿದೈ ಪೋದು ಬರ್ಪ. ಇಲ್ಲಲ್ ಚೂರ್ ಜಾಗ್ರತೆ ತೂವೊನ್ಲೆ. ಹಾ, ಆವು, ಪೋದು ಬಲೆ. ಓ, ಒಂಜಿ ಮಾರತ್ತುಂಡು. ಎನ್ನ ಮಾತ್ರೆ ಖಾಲಿ ಆತುಂಡು ತೂಲ, ಒಂಚೂರು ಪೋದು ಕನತ್ ಕೊರ್ಪನ? ಹಾ, ಆವು ಅಮ್ಮ, ಬನ್ನಗ ಕನಪೆ. ಇಜ್ಜಿಯ, ಇತ್ತೇನೆ ಅರ್ಜೆಂಟ್ ಆವಡು. ಪೋದು ಕೊನತ್ತು ಕೊರ್ದು ಬೊಕ್ಕ ಪೋಲ. ಇಂದಯ್ಯ, ಅಮ್ಮಗೊಂಜಿ ಮಾತ್ರೆ ಕೊನತ್ತು ಕೊರ್ದು ಬೊಕ್ಕ ಪೋಯವ. ಆ ಮಾತ್ರೆ ಕನನಗ ಒಂಜಿ ಗಂಟೆ ಆಂಡಲ ಆಪುಂಡು. ಬೊಕ್ಕ ಪಿದ ಎಂಚ ಪೋಪುನಿ? ರಾತ್ರೆ ಆದಿಪ್ಪುಂಡು. ಕಜಾವ್ದ ಬುಟ್ಟಿಡ್ ಮಾತ್ರೆ ದಕ್ಕುನೇನು ಯಾನ್ ತೂತಿಜೆನಾ? ಅಯ್ಯೋ, ಮಾಮಿನ ವಿಚಾರ ಹೆಂಗ್ ಗೊತ್ತಿಜ್ಜ? ಅರೆಗ್ ಮಾತ್ರೆ ಇಜ್ಜಿಂಡ ಆಪುನನೆ ಇಜ್ಜಿ. ಐಕ್ ದುಂಬೆ ಮಾತ್ರೆ ಕೊನತು ದೀತೆ. ಇಂದೆ ದೆತ್ತೊಲ್ನೆ. ಇಂಚಿನ ಮರ್ಮಾಲ್ ತಿಕ್ಕುದುನ ನಮ್ಮ ಅದೃಷ್ಟ ಅತ ಅಮ್ಮ? ಆ ಆ, ಅಂದ್ ಅಂದ್ ಅಂದ್. ಹಾ, ಈ ಮಾತ್ರೆ ದೆತ್ತೊಂದು ಜೆಪ್ಪಿ ಎಂಕಲ್ ಪೋದು ಬರ್ಪಾವ. ಹಾ, ಪೋಲೆ. ಆಂಡ ಒರ್ತೆ ಕುಲ್ಲೆರೆ ಉರುವು ಆಪುಂಡು, ಬೇಜಾರ್ಲ ಆಪುಂಡು. ಒರ್ತೆ ಎರಾಂಡಲ ಪಾತೆರ್ರೆ ಎತ್ತುದುಂಡು, ಎಡ್ಡೆ ಎತ್ತುಂಡು. ಹಾ, ಪಿರಸುರು ಮಲ್ತಾರಾ? ಸರಿ ಸರಿ, ಪೋದು ಬಲೆ. ನಿನ್ನ ಅಪ್ಪ ಎತ್ತುದುಂಡ ಇಂಚ ನಾನು ಒರ್ತೆ ಬುಡ್ದು ಪೋತಾಯೇರು. ಅಯ್ಯೋ ಅಮ್ಮ, ಇರ್ ದಾಯಿ ಅಂಚ ಎನ್ನುವಾರು? ಎಂಕುಲು ಇನಿ ಇಜ್ಜಿಂಡ ಎಲ್ಲ ಪೋಪ ಬುಡ್ಲೆ. ಆಹಾಹಾ, ಇತ್ತೆ ಎಂಚ ಪೋಪಯಿ? ಅಯ್ಯೋ ಮಾಮಿ, ಒರ್ತೆ ಎಪ್ಪುವೆರಿಂದ ಹೆಂಗ್ ಗೊತ್ತಿಜ್ಜ? ಅರೆ ಗುರು ಆಪುಂಡು, ಬೇಜಾರಾಪುಂಡು ಬಂದು ಹೆಂಗ್ ಗೊತ್ತಿಜ್ಜ? ಐಕ್ ಯಾನಿನಿ ಅನ್ನ ಮೆಗ್ದಿನ ಬರ್ರೆ ಬಂತೆ. ಇತ್ತೆ ಬರುವಲು, ರಡ್ ನಿಮಿಷಡ್ ಬರ್ಪೆ ಬಂತಲ್ಲ, ಬರ್ಪಲಿತ್ತೆ. ಅಯ್ಯೋ, ಎನ್ನ ಅಮ್ಮನ ಬಗ್ಗೆ ಏತು ತೆರಿದ ಈ ನನ್ನ ಮನಸ್ಸಿನ ಗೆಂದ್ಯ. ಇತ್ತೆ ದಾದ ಮನ್ಪುವರು? ಇಂಬೆ ಒರಿ ಏಪಲ ಆಲ್ಪನ್ನಲೆ ಕಾನೆ ಕೇನುನಿ. ಮಾಮಿ ಪಂಡ ದೇವೆರೆ ಎಂಕ್. ಹಾ, ಪೋದು ಬರ್ಪ. ಹಾ, ಸರಿ ಸರಿ. ಆ, ಅಯ್ಯೋ ಅಮ್ಮ, ಕಾರು ಉಲ್ಕೊಂಡು. ಆ ಆ, ಹಾ ಅಮ್ಮ, ಅಂಚಂಡ ಆಸ್ಪತ್ರೆ ಪೋಯ. ಓ, ಪಿರಸುರು ಮಂತಾರ? ಇನಿ ಅಂತೂ ಬುಡ್ಪುಜಿಯಾನ್, ಫೈನಲ್ ಟಚ್ ಕೊರ್ಪುನಿ. ಅಯ್ಯೋ, ನೆಕ್ಕಪುರ ಹಾಸ್ಪಿಟಲ್ಗೆ ಪೋಡ. ಕಾರು ಉಲ್ಕಿನ ಸರಿ ಮಲ್ಪೆರೆ ಎಂಕ್ ಆಪುಂಡು. ಎನ್ನ ಅಮ್ಮ ಎಂಕ್ ಪಂದು ಕೊಡ್ತೇರು ಅಂದ. ಎಂಚ? ಅಯ್ಯೋ, ಮಸ್ತ್ ಸುಲಭ. ಕಾರುಗು ಸಂಬಂಧಪಟ್ಟಿನ ನರ ಕೆಕ್ಕಿಲ್ದ ಪಿರೌಡಿಪ್ಪುಂಡು. ಸರಿಯಾದ ಆ ನರಕು ಒಂಜಿ ಗುದ್ದುಂಡ ಉಲ್ಕುನ ಅಪಗನೆ ಸರಿ ಆಪುಂಡು. ಅಂಚಂಡ ಐನೆ ಬೇಗ ಮನ್ಪು. ಅಮ್ಮನ್ ದೇವೆರ್ ಪನ್ಪ. ಅಯ್ಯೋ ದೇವ, ಮೋಲು ಗುದ್ದುದು ಕೆರ್ಪಲಾಂದ್. ಐರ್ದು ಅಲೆನ್ ಪಿದೈ ಪ್ಯಾರೆ ಬುಡ್ದು ಎನ್ನ ಜೀವ ಒರಿಪಾವನನೇ ಮಲ್ಲ. ಅಯ್ಯೋ, ಎನ್ನ ಕಾರ್ ಸರಿ ಅಂದ್. ನಿಕಲ್ ಪೋಲೆ, ನನ್ನ ಲೇಟ್ ಆಪುಂಡು, ಬೇಗ ಪೋಲೆ. ಅಯ್ಯೋ ಮಾಮಿ, ಇತ್ತ ಗೊತ್ತಾಪುಜಿ ಬೇನೆ ಬೊಕ್ಕ ಮೀನಿ ಬೇನೆ ಅಂಡ. ತೂಲ ತೂಲ, ದಾಲ ಆತಿಜಿ ಕಾರ್ಗ್. ನಿಕಲ್ ಪೋಲೆ ಪೋಲೆ, ಮೆಲಾನೆ ಪೋದು ಆರಾಮ್ ಮಾಡಿ ಬಲೆ.